ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ಕಾಂಡೆ ಯಾನ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಎಂಕಲ್ನ ಕೆಲಸ ಪಂಡ ಒಂತೆ ಬಿಜಿಕ್ರೆ ಅಡ್ಪರೆ ಉಂಡು ಎಂಕಲೆಗ್. ಪಂಡ ಬೀಜ ಉಂಡತೆ ಅವು ಪರಂದೊಂಬೈದಿನ ಗೋಕ ಒಂಬೈದಿನ ಬೀಜ ಬೂರ್ನೆ ಪೆಜ್ಜರೆ ಆಪುಜಿ ಪಂದ್ ಮಾಮಿ ದಿನೋಲ ಎಂಕಲೆಗ್ ನೆನಪೇರ್ ಐಟದ ಬಿಜಿಕ್ರೆ ಅಡ್ದು ಜರ್ ಕೆತ್ತುದು ಜರ್ಪುರಂದ್. ಪಂಡ ಎನ್ನ ಕಣನೆ ಬೇತೆ ಇಲ್ಲದ ಸುತ್ತ ಪೂರ ಲಾಯ್ಕ್ ಮಂತುದು ಪಜಿರ್ ಕೆತ್ತುದೆರ್ ಇತ್ತೆ ಮುಲಿ ನುಂಗುದಿನೇನ್ ನೆಟದ ಕೆತ್ತುದಿತ್ತಿಜೆರ್ ಅವು ಬೀಜ ಪೂರ ಬೂರ್ನೆ ಪೆಜ್ಜರೆ ಬಂಗ ಆಪುಂಡು ಗ್ಯಾರೆಗ್. ಸೊ ಇನಿ ಕಾಂಡೆ ಕಾಂಡೆ ಎಂಕಲ್ನ ಕೆಲಸ ಶುರು ಆತುಂಡು. ಬರೆ ತೂಲೆ ಏನ ಪೂರ ಉಂಡು ಎಂಚ ಉಂಡು ಏನ ಪೂರ ಮಲ್ತೊಂದುಲ್ಲಂದ್. ಬಿಜಿಕ್ರೆ ಪೂರ ಮಸ್ತ್ ಬೂರ್ದುಂಡು. ಐತ ಐತ ಕೆತ್ತುನು ಮೂಲ್ತುಲೆ ಬೀಜದ ಮರ ನೆಟ್ಟು ಬೀಜ ಪೂರ ಆವೊಂದುಂಡು. ನನ ಬೂರುಂಡ ಪೆಜ್ಜರೆ ಆಪುಜಿ ಪಂದ್ ಉಂದು ಕೆಲಸ ಎಂಕಲ್ನ ಇನಿತ ಕಾಂಡೆದ. ಈ ಸೈಡ್ ತೂಲೆ ಪಜಿರ್ ಪೂರ ಬತ್ತುದು ಬಲ್ಲೆದ ಲೆಕ್ಕ ಉಂಡು. ಉಂದು ಪೂರ ಕ್ಲೀನ್ ಆವೊಡು ಇತ್ತೆ ಒಂಜಿ ರಡ್ಡ್ ದಿನೊಟು ಕ್ಲೀನ್ ಆವು. ಅಲ್ಪಲ ಒಂಜಿ ಬೀಜದ ಮರ ಉಂಡು. ಬೂರ್ಂಡ ಪೂರ ಪೆಜ್ಜರೆ ಆಪುಜಿ ಪಂದ್ ಇತ್ತೆ ಕ್ಲೀನ್ ಮಲ್ಪುನು. ಈತ್ ಬಿಜಿಕ್ರೆ ಒಟ್ಟಾಂಡು ಉಂದು ಎಂಕಲ್ನ ಡಿಪಾರ್ಟ್ಮೆಂಟ್ ಗೆ ಎನ್ನಲ ಮಾಮಿನಲ ತಾರೆದ ಮುದೆಲ್ ಕೊನೊ ಪಾಡ್ರೆಗ್. ಉಂದು ವೈಟ್ ಕಲರ್ದ ಜಾಮ್ದ ಗಿಡ ಎಂಕಲೆಗ್ ಗೊತ್ತಂತೆ ಒಂಜಿ ಗೆಲ್ಲ್ ಕಡ್ತುದ್ಲಾಂಡ್ ಬೊಕ್ಕ ಪನ್ನಿ ಮಾಮಿ ಅವು ಜಾಮ್ದ ಗಿಡ ಪನ್ನಿ. ಪುಚ್ಚೆದ ಸರ್ಕಸ್ ತೂಲೆ. ಪುಚ್ಚೆ ಮರಕ್ ಮಿತ್ತದಿನ್. ಇತ್ತೆ ತಾರೆಗ್ ಮನುಷ್ಯ ಮಿತ್ತವನ ಕಮ್ಮಿ ಆತುಂಡು ಪುಚ್ಚೆ. ಸರ್ಕಸ್ ತೂಲೆ. ಒಂಜಿ ಉಂದು ಕುಕ್ಕುದ ಮರ ಉಂಡು ತೋಜಾದುಲ್ಲೆ ಎಂಕಲೆ. ಉಂದು ಕುಕ್ಕುದ ಮರತ ಲೆಕ್ಕ ತೋಜ್ಜಿ. ಉಂದು ಏನ ಪತ್ತುದಿನ ಬನ್ನಿ ಈರ್ ನೆಕ್ ಏನ ಪನ್ಪಿನಿ ಬನ್ನಲ್ಗೆ ಬನ್ನಲ್ಗೆ ಪತ್ತುದಿನ ಫುಲ್ ಮರಕ್ ನೆಡ್ ದುಂಬು ಕುಕ್ಕ ಒಂದಿತ್ತುಂಡು ಇತ್ತುಂಡು ಎಡ್ಡೆ ಇತ್ತೆ ಇಜ್ಜಿ. ಕುಕ್ಕುದ ಮರ ಚೂರೆ ತೋಜುಂಡು ಉಂದೇ ತೋಜುಂಡು. ಈ ಕಾಂಡೆಗ್ ಈತೆ ಬೇಲೆ ಇಡೆಗೆ ಬೇಲೆ ಉಂತಾವ ಬೊಕ್ಕ ಬಯ್ಯಡ್ ಒಂತೆ ಬಿಜಿಕ್ರೆ ಅಡ್ಪುನು. ಅಂಚನೆ ಒಂದು ತೋಟ ಕ್ಲೀನಿಂಗ್ ದ ವಿಡಿಯೋ ನಿಕಲ್ನೊಟ್ಟುಗು ಪೂರ ಕ್ಲೀನ್ ಆನ ಮುಟ್ಟ ಶೇರ್ ಮಲ್ಪುವ. ಕಾಂಡೆ ಒಂತೆ ಕಸ ಪೂರ ಅಡ್ದಾದಿತ್ತೆ ಐಟ್ ಪೂರ ಕಜ ಉಂಡು ಕೆಲವು ಬೆಂದುರು ತೂರ್ಪುನಂಚಿನ ಅವೆನ್ ಪೂರ ಕೊನೊಂದಿತ್ತೆ. ಬೆಂದುರು ತೂ ಮಲ್ತುದು ನೆಟ್ ಒಂಚೂರು ಬಿಜಿಕ್ರೆ ಪೂರ ಅಡ್ಪೊಡು. ತೂ ಮಲ್ತ್ ಬರ್ಪೆ ಫಸ್ಟ್ ಡ್. ನನ ಸುಮಾರು ಜಾಗದ ಬಾಕಿ ಉಂಡು. ಒಂತೆ ತೂಲೆ ಇತ್ತೆ ಮುಲ್ನೆಟ್ ಬಿಜಿಕ್ರೆ ಪೂರ ಅಡ್ತಿನಿ ಅಂತ ಕ್ಲೀನ್ ಆಂಡ್ ಜಾಗ. ಬೊಕ್ಕ ಇತ್ತೆ ಪೆತ್ತಲ್ ಪೂರ ಇಜ್ಜದ ಅಂಚಾದ್ ಪಜಿರ್ ಪಜಿರ್ ಅಂಚಿ ಸೈಡ್ ದ ಪೂರ ಕೆತ್ತಾತುಂಡು. ನನ ಇಂಚಿ ಸೈಡ್ ಒಂತೆ ಬಾಕಿ ಉಂಡು. ಇತ್ತೆ ಒಂತೆ ಡೈಲಿ ಎಂಕುಲು ಅಂಚನೆ ಒಂತೆ ಒಂತೆ ಮಲ್ತುಂಡ ಕೆಲಸ ಪೂರ ಮುಗಿಯುಂಡು ಕಟ್ ಅಂತುದು. ಫಸ್ಟ್ ಎಂಕಲ್ನ ಮುಟ್ಟ ಕ್ಲೀನಿಂಗ್ ಆದಿತ್ತುಂಡು ಇನಿ ಸೆಕೆಂಡ್ ಡೇ ತೂಲೆ ಇತ್ತೆ ಕ್ಲೀನ್ ಆಂಡ್. ಒಂಥರ ಬಲ್ಲೆದ ಲೆಕ್ಕ ಇತ್ತ್ಂಡ್ ಏನಲ ಐಟ್ ಕುಲ್ಲುಂಡಲ ಗೊತ್ತಾಂದಿಜ್ಜಿ ಅಂಚ ಇತ್ತ್ಂಡ್ ಪೂರ ಕ್ಲೀನ್ ಆಂಡ್. ಇತ್ತೆ ಮಸ್ತ್ ಶೋಕುಲ ತೋಜುಂಡು. ಬೊಕ ಎಂಕುಲು ಮರಣಿ ತೊಟ್ಟೆ ಮುಡೆದಿತ್ತ ಅತೆ ನಿಕುಲು ತೂತರ್ ನೆಡ್ ದುಂಬು ವಿಡಿಯೋ ತೂತುಜರಾಂಡ ತೂಲೆ. ಅಂಚನೆ ಬಿಜಿಕ್ರೆ ಪೂರ ಜಿಂಜಾರೆ ಪಂದ್ ತೊಟ್ಟೆ ಮುಡೆದಿತ್ತಿನಿ ಎಂಕುಲು. ಇಂಚ ಜಿಂಜಾಂಡ ಮಡಲ್ದಾತ್ ದಿನ್ನ ಆಪುಜಿ. ಒರಿಯೊರಿಯಗೆ ಕೊನ್ರೆ ಆಪುಂಡು ಬಿಜಿಕ್ರೆ ಪೂರ ಪಾಡ್ದ್ ಬಿಜಿಕ್ರೆಲ ದಿನ್ನ ಇಪ್ಪುಜಿ. ಬೊಕ್ಕ ಇಂಚ ಕೊನೊದು ಎಂಕುಲು ತಾರೆದ ಮುದೆಲ್ ಪಾಡುನು ದಾಯೆಗ್ ಪಂಡ ಎಂಕಲ್ನ ಕಿದೆ ಗೊಬ್ಬರ ಇಜ್ಜಿ ಇತ್ತೆ ತಾರೆಲೆಗ್ ಅಂಚಾದ್ ಬಿಜಿಕ್ರೆ ಪಂಡ ನೀರ್ ಮೈತುಂಡ ಬೊಕ್ಕ ಲಾಯ್ಕ್ ಪಸೆ ಆದ್ ಒರಿಯುಂಡು ಪಂದ್ ತಾರೆದ ಮುದೆಲ್. ಇತ್ತೆ ಪೂರ ಕ್ಲೀನ್ ಆತುಂಡು. ಗೋಕು ಬೀಜ ಬುರ್ರೆ ಸುರು ಆತುಂಡು ಅಂಚಾದ್ ಐನ್ ಪೂರ ಪೆಜ್ಜರೆ ಪೋಪಿನೆನ್. ನೆಟೆ ರಡ್ಡ್ ಮರ ಉಂಡು, ರಡ್ಡ್ ಮರ ತಲೆನ್ ತೋಜಾವೆನ್ ನಿಕಲೆಗ್ ಬೀಜ ಸಾರಿ ಗೋಕುದ ಕಲರ್ ಒಂಜೆತ ಇಂಚ ರೆಡ್ ಕಲರ್ಡ್ ಉಂಡು ಬೊಕ್ಕ ಒಂಜಿ ಎಲ್ಲೋ ಕಲರ್ಡ್ ಉಂಡು. ಇತ್ತೆ ಕ್ಲೀನ್ ಉಂಡು ಅಂಚಾದ್ ಪೆಜ್ಜರೆ ಸುಲಭ ಆಪುಂಡು. ಸುರುಟ್ ಅಲ್ಪ ಬರ್ರೆಗೆ ಕಾರ್ ಪಾಡ್ರೆಗೆ ಪೋಡಿಗೆ ಆವೊಂದಿತ್ತುಂಡು. ಉಂದೊಂಜಿ ಬೇತೆ ಕಲರ್ದ ಉಂದು ಎಲ್ಲೋ ಕಲರ್ದ ಗೋಕು. ಅಂಚ ಪೂರ ಪೆಜ್ಜೊನ್ವೆ ಯಾನ್ ಒರ. ಕೆಲವು ಕೊಯ್ಯರೆಗ್ಲ ಉಂಡು ಇತ್ತೆ ಕೊಯ್ಪೆಲ. ಇತ್ತೆ ಗೋಕುಡ್ದು ಬೀಜ ಪೂರ ಗೆತ್ತುದಾಂಡ್ ಬೊಕ್ಕ ನಿಕಲ್ ಇತ್ತೆ ತೋಜಾವೆ ಫುಲ್ ಕ್ಲೀನ್ ಆತಿನಿ ಎಂಚ ಪಂದ್ಲ ತೋಜಾವೆ ಅದು ಲಾಯ್ಕ್ಲ ತೋಜುಂಡು. ಅಂಚ ಎಂಕಲ್ನ ಉಂದು ಲಾಸ್ಟ್ ಡೇ ತೋಟ ಕ್ಲೀನಿಂಗ್ ದ ಪೂರ ಕೆಲಸ ಆತುಂಡು. ಒಂತೆ ಬಿಜಿಕ್ರೆ ಉಂಡು ಅಲ್ಪ ಕಸಲ ಉಂಡು ಐಟ್ ಅಲ್ಪನೆ ತೂ ಪಾಡ್ಗ ಪಂದ್ ಬೊಕ ಇಡಿಗೆ ಎಂಡ್ ಮಲ್ತ ಮಸ್ತ್ ಶೋಕ್ ಆತುಂಡು ಇತ್ತೆ. ಅಂಚನೆ ಕುಡೊಂಜಿ ವಿಡಿಯೋ ನಿಕಲ್ನ ಒಂಚೂರು ಶೇರ್ ಮಲ್ಪೆ ತೂಲೆ. ಯಾನ್ ನಿಕಲೆಗ್ ಶಿರ್ವದ ಸಾಂತ್ ಮರಡ್ ಉಂದುಗೆ ತುಂದಿತ್ತೆತ್ ಅಪ್ಪದ ಕಾವಲಿ ಕಪ್ಪು ತೂತಿನದ ನಿಕುಲು ಫಸ್ಟ್ ಟೈಮ್ ಮರಣಿ ತೋಜಾನಗ ಇನಿ ತೂಲೆ ಎಂಚ ಉಂಡು ಫುಲ್ ಉಂದು ಪೂರ ಬೊಲ್ದು ಯಾನಿತ್ತೆ ದೆಕ್ಕಿನಿ ಮಸ್ತ್ ದಿನ ಆಂಡ್ ದಿನೋಲ ಎನ್ನುನು ಅಪ್ಪ ಮಲ್ಪೊಡು ನೆಟ್ ಮಲ್ಪೊಡು ಪಂದ್ ಚ ಕಪ್ಪು ಇತ್ತು ಯಾನ್ ದೆಕ್ಕೊಡೆ ದೆಕ್ಕು ದೆಕ್ಕರೆ ಬತ್ತೆ ಫುಲ್ ಬೊಲ್ದು ಅಂಡ ಯಾನ್ ಉಂದು ಎನ್ನುನು ದಿಕ್ಕೆಲ್ಗ್ ದೀಪೆಂದ್ ಗ್ಯಾಸ್ ದೀವರೆ ಎಂಕ್ ಪೋಡಿಗೆ ಆಪುಂಡು ದಿಕ್ಕೆಲೆ ತೂಲೆತೆ ದೆಕ್ಕಿನಾತ್ಲ ದೆಕ್ಕಿನಾತ್ಲ ಎನ್ನ ಕೈ ನರಕ ಆದ್ ಫುಲ್ ಬೊಲ್ದಾಂಡ್. ಉಂದು ನಮ ದಿಕ್ಕೆಲ್ ದೀಂಡ ಪಟ್ಟ ಪುಡಾಂಡ ಉಂದು ಅಪ್ಪ ಆಪುಂಡು ಉಂದು ಗ್ಯಾರಂಟಿ ಇಜ್ಜಿ ದಿಕ್ಕೆಲ್ ದೀದ್ ಅಲ್ಪ ಉಂತರೆ ಎಂಕ್ ಪೋಡಿಗೆ ಆಪುಂಡು ಮಾತ್ರ ದೀದ್ ಮೈತ್ ತೂವೊಡು ಒರ ಏನಾಪುಂಡು ಪಂದ್ ಇಲ್ಲ್ ದಡಲ್ಲ ಪಂಡ ಎಂಕ್ ಅವ್ಲ ಪೋಡಿಗೆ ಆಪುಂಡು ನೆಟೆ ಇಂಚ ಗಟ್ಟಿ ಉಂಡು ನೆಟ್ಟೆ ಎಪ್ಪನ ತೂಲೆ ಇಂಚ ಉಗುರುಡು ಬರೊಂದುಂಡು ಸೇಡಿ ಮಣ್ಣುದ ಲೆಕ್ಕ ಎಂಕ್ ಉಂದೆನ್ ದಿಕ್ಕೆಲ್ ದೀವರೆಲ ಪೋಡಿಗೆ ಆಪುಂಡು ಒರ ಟ್ರೈ ಮಲ್ಪುಗಂದ್ಲ ಮನಸ್ಸುಂಡು ಏನ ಮಲ್ಪುನು ಗೊತ್ತಾವೊಂದಿಜ್ಜಿ ಎಂಕ್ ಐಕ್ ಯಾನ್ ಉಂದು ವಿಡಿಯೋ ನಿಕಲ್ನ ಶೇರ್ ಮಲ್ಪೆ ನಿಕುಲು ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಏನ ಮಲ್ಪೊಡು ಅಂದ್ ಅಂಚ ಯಾನ್ ಟ್ರೈ ಮಲ್ಪುನ ನಿಕುಲ್ಲ ಕಮೆಂಟ್ ಮಲ್ಪೆ ನಿಕಲೆಗ್ಲ ಪೋಡಿಗೆ ಆವು ಮಲ್ಪುಲೆ ತೂಲೆ ಪಂಡ್ರೆ ಇತ್ತಿನ ಖಾಲಿ ಗೆಂಡ ನುಪ್ಪು ಪೂರ ಬೇಯ್ತಾಯಿ ಬೊಕ್ಕ ಖಾಲಿ ಗೆಂಡೊಡು ಒರ ದೀದ್ ತೂವೊಡು ಉಂದೆನ್ ಉಲಾಯಿ ಪೋರೆ ಅಲ್ಲಿಯದಗ ಎಂಚ ಆಪುಂಡು ಉಂದೆಟ್ ಅಪ್ಪ ಮೈಪೆರೆ ಎಂಕ್ ಇತ್ತೆ ಯಾನ್ ಕಪ್ಪು ಕಪ್ಪು ಇತ್ತುಂಡು ಮರಣಿಗೆಲ್ಲ ತೋಜಾನೆ ಇತ್ತಿಜಿ ಇಂಚ ಇಂಚ ಇತ್ತುಂಡು ದೆಕ್ಕನ ದೆಕ್ಕನ ಫುಲ್ ಪೋಪುಂಡು ಉಂದು. ಇಂಚ ಮೋಸ ಮಲ್ಪರೆ ಬಲ್ಲಿ ಕಮ್ಮಿಡ್ ಕೊಂಡಲ ಇಂಚ ಮೋಸ ಮಲ್ತುಂಡ ಏರೆಗ್ಲ ಅಗಲೆ ಕೊನೊಯಿನಗಲೆಗ್ಲ ಮಾರಿನಗಲೆಗ್ಲ ಉಂದತ್ತೆ ಎಡ್ಡೆತ್ತು. ನಮ ಅಂಚ ಏ ಉಲ್ಲ ಡೊಂಗಿ ಮಲ್ತ್ ದುಡ್ಡು ಮಲ್ತಿನ ಮಸ್ತ್ ಸಮಯ ಬರ್ಪುಜಿ. ಎಡ್ಡೆಡ್ ಶಿಸ್ತಿಡ್ ಕಮಾವೊಡು ಕಮಾವುನಗುಲು. ತೂಲೆ ಉಂದೆಟ್ ಏನ ಮನ್ಪೊಲಿ. ಎಂಕ್ ಪೋಡಿಗೆ ಆಪುಂಡು ಎಂಕ್ ಇಂಚಿನ ಪೂರ ಅಂಚ ಯಾನ್ ಮಸ್ತ್ ಪೋಡಿವೆ. ಪೂರ ಉಂದಾಯಿನೇನ್ ದೀವರೆ ಬೊಕ ಪಟ್ಟ ಪುಡಂಡ್ ರಟ್ಟುಂಡ ಕೊಡಿಗಡೆ ಅವ್ಲೊಂಜಿ ಪೋಡಿಗೆನೆ ಯಾನ್ ಮನ್ಪುಜಿ. ಪಡ ಪೋಂಡು 150 ರೂಪಾಯಿ ಪೋಂಡು. ದಾನೆ ಯಾನ್ ಅಕುಲು ಪಂತಿನ ರೇಟ್ ಕೊರ್ತುಜಿ. ಪಂತಿನ ರೇಟ್ ಕೊರ್ತೆಂದಾಂಡ ಎಂಕ್ ಮಸ್ತ್ ಲಾಸ್ ಆತು. ಉಂದು ಮಲ್ಲೆ ಇಜ್ಜಿ ದಾದ ಅಲ್ಪುನ ಎಂಕ್ ಉಲ್ಲ ಬೇತೆ ಕಡೆಟ್ ಐತ ಫಾಯ್ದೆ ತಿಕ್ಕುವೆನದು ಬುಡ್ದು ಬುಡ್ಪೆವೆನ್. ತುಲೆ ಕಾವಲಿ ಎಂಚ ಉಂಡು ಪಂದ್. ಅಂಚ ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.